ಕಂಬಳ ಕ್ಷೇತ್ರಡು ಈ ಸರ್ತಿ ಬಲದ ಮಲ್ಲ ವಿಭಾಗಡು ಬಾರಿ ಮಲ್ಲ ಪುದರ್ನ ಪಡೆಯಿನ ಚಿತ್ನ ತಂಡ ಅಂದ್ಬಂಡ ಅವು ನಂದಲಿಕೆ ಶ್ರೀಕಾಂತ್ ಭಟ್ರೆನ ತಂಡ ಇತ್ತೆ. ಈ ತಂಡದ ಒಟ್ಟಿಗೆ ನಾವಲ್ಲ ಬಾರಿ ವಿಶೇಷವಾದ ಈ ತಂಡನ ಈ ಸರ್ತಿ ಗುರುತಿಸೋನದಾದ ಬಂಡ ABC ಮೂಜೆ ಇಟ್ಟಿಲ್ಲ ಮುಕ್ಕಲು ಚಾಂಪಿಯನ್ಸ್ ಅಂತ ಬಂದ ಮೂಜಿ ಟೀಮ್ಲ ಬಾರಿ ಗಟ್ಟಿದ ಟೀಮ್ ಒಂದು ಬಂದ ಚಿತ್ನ ಹೆಗ್ಗಳಿಕೆಯನ್ನು ಪಡೆದಿದ್ರು. ಮಾತೆಲ್ಲ ನಂದಲಿಕೆ ಟೀಮ್ದ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಜವನ ಕೈಕಾಟು ಅಂತಿನಾರಿ ಕೊಡು ಮಾತಿರ್ಲಿಪ್ಪು ಆ ತೆಲಿಕೆ ನಲಿಕೆಡು ಮಾತರ ಗಟ್ಟಿ ಡುಲ್ಲೇರು ಐತೊಟ್ಟಿಗೂ ಮೂಡುಕೋಡಿದ ಕಾಟಿನ ಇಡೆಗೆ ಮೂಡುಕೋಡಿದ ಕಾಟಿನ ಕೂಡ ಇಡೆಗೆ ಲೆತ ಬೈದರು ಒಟ್ಟು ಕಟ್ಟದುಲ್ಲೇರು. ಇನಿ ನಂದಲಿಕೆ ಟೀಮ್ ದೊಟ್ಟಿಗೂ ಮೂಡುಕೋಡಿ ಟೀಮ್ ಒಟ್ಟಾದು ಉಂಡು ಒಟ್ಟಾದುಂಡು ತುಕ ನಂದಲಿಕೆ ಟೀಮ್ದ ಮೂಜಿ ABC ಮೂಜಿ ತಲ ಪರಿಚಯನ ಮಲ್ಪರಲ್ಲೇರು. ಈ ಮೂಜಿ ಟೀಮ್ದ ಪರಿಚಯ ಮಲ್ಪಡು ಒಂದು ಏರು ಮೂಜಿ ಟೀಮ್ದೆಲ್ಲ ಸ್ಪೆಷಾಲಿಟಿ ಆಯಾಯ ಗೋನೆರ್ಲೆನ ಸ್ಪೆಷಾಲಿಟಿ ದಾದ ಎರಿಕ್ಲಿನ ಸ್ಪೆಷಾಲಿಟಿ ಪೂರ ಪನ್ನೋಡು ಸರ್ ಸರಿ ನಬುದರ್ ಮೂಡುಕೋಡಿದ ಫಸ್ಟ್ಗೆ ಒಂದು ಏರು ಒಂದು ಕಾಟಿ ಮೂಡು ಕೋಡಿದ ಕಾಟಿ ಸುದ್ದಿ ಬೆಳ್ತಂಗಡಿ ಕಾಟಿನ ಬಗ್ಗೆ ಬಾರಿ ವಿಶೇಷವಾದ ಚಿತ್ನ ಕಾರ್ಯಕ್ರಮ ಸುದ್ದಿ ಬೆಳ್ತಂಗಡಿ ಮಲ್ತಿತ್ತ ಮೂಡು ಕೋಡಿದ ಕಾಟಿದ ಅದು ಸರ್ ವಿಶೇಷತೆ ದಾನೆ ನಂದಲಿಕೆ ದೊಟ್ಟು ಕಾಟಿದಾರದ ನಂದಲಿಕೆ ಒಂಜಿ ಎಡ್ಡೆಯವರು ಬುಡ್ದು ಪಾರ್ನುಂಡು ಅವೆಲ್ಲ ಕಟ್ಟಿ ಹೋಗಿ ಒಂದು 5ನೇ ಕಂಬಳ 4 ಕಂಬಳೋಡು ಫಸ್ಟ್ ಆತಲ್ಲಿ ಒಂದು 5ನೇ ಕಂಬಳ ಓಕೆ ಮೋಡೆ ಇರುಲ ಬಾರಿ ದುಂಬುಡ್ದು ಪಾರೊಂದಿತ್ತಿನ ಏರು ಬಾರಿ ಮಸ್ತ್ ಮೇಡ್ಲು ಮಲ್ತೀನಿ ಮುಂದ್ರ ಅವಲ ಪಾರ್ನೊಂಜಿ ರೀತಿ ಬಾರಿ ಪೊರ್ಲು ಕಟ್ಟಿ ಒಂಜಿ ಎರಗಲ ಆಕಾರ ಆತಜಿ ನನದ ಗೊತ್ತುಜ್ಜಿ ಅಂತೂ ಮುರನೇ 4 ಕಂಬಳೋಡು 4 ಕಂಬಳೋಡು ಫಸ್ಟ್ ಆತ ಮೋಡೆ ನಂದಲಿಕೆದ ಮೋಡೆಲ ಮೂಡು ಕೋಡಿದ ಕಾಟ್ಲ ಬಾರಿ ವಿಶೇಷವಾದ ಚಿತ್ತ ಜೋಡಿ ನಂದಲಿಕೆದ ಮೋಡೆಲ ಮೂಡು ಕೋಡಿದ ಕಾಟಿಲ ವೇಣೂರು ಮೂಡು ಕೋಡಿ ಕಾಟಿನ ಸ್ಪೆಷಲ್ ಬಗ್ಗೆ ಬಂತ ಮೋಡೆನ ಸ್ಪೆಷಲ್ ಸರ್ ಮೋಡೆ ಬಜಿ ಪಾಪದೇರು ಕಿದೆಟ್ಲ ಬಾರಿ ಏರೊಂಜಿ ಜೋಕುಲ್ಲ ಇನ್ ಮಾದವಲ್ಲಿ ವಿಶೇಷದಾದ ಬಂಡ ಕಂಬಳೋಡು ಬಾರಿ ಜೋರು ಬೆಂಗಳೂರು ಕಂಬಳುಡ್ಲ ನಂದಳಿಕೆದ ಪುದರ್ನ ಒಂಜಿ ವಿರಾಜಮಾನ ಮಲ್ತಿನಂಚಿನ ಎರು ಬಂಡ ಮೋಡೆಲ್ಲ ಮುಖೇಶ್ ಎಲ್ಲ ಇನ್ನು 4 ಕಂಬಳ ಅಂಡ್ ಗಣೇಶ್ ಅಣ್ಣೆ 3 ಕೋಟಿ ಎಂಕ್ಲ ಒಂಜಿ ಸಹಭಾಗಿತ್ತೋಡು ನಂದಳಿಕೆದ ಯಶಸ್ವಿಯಾದ 4 ಕಂಬಳ ವಿನ್ನಾತ ಇನ್ನು ಶುಭ ಶನಿವಾರ ಮಾಲಿಂಗೇಶ್ವರನ ಬಾಕಿ ದೇವಮಾರು ಗದ್ದೆಡು ಮಾತ ಸೇರ್ದ ಅಂಚಾದ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಉಂಡು ದಯಬಂಡ ಎಂಕಲ ಬತ್ತಿ ಬುತ್ತು ಎಂಕ್ಲೆಗೆ ಭಟ್ರ ಪ್ರಸಾದ ಕೊರಿ ಬುಕ್ಕ ಮಾಲಿಂಗೇಶ್ವರ ದೇವರೇ ಬಾಕಿಲು ವಾಡ್ನೆ ಅವನ್ ಬಾರಿ ವಿಶೇಷ ಎಂಕ್ಲೆಗೆ ಲಾಸ್ಟ್ ಭಟ್ರ ಬತ್ತದ ಪ್ರಸಾದ ಕೊರ್ನಿ ಅಂಚಾದ ದೇವರನ ಪೂರ್ಣ ಅನುಗ್ರಹ ಆತನ ಪನ್ಪುನ ಒಂಜಿ ನಂಬಿಕೆ ಉಂಡು ಎಂಕ್ಲಿ ಮುಖ ಒಂದು ಪೂರ ಈ ಯಶಸ್ಸು ಎಂಕ್ಲು ನಂದಳಿಕೆದ ಜವಣಿಯರಿಗೆ ಪೂರ ಸಲ್ಲ ಅಂಚನೆ 3 ಕೋಟಿದ ಜವಣಿಯರಲ್ಲ ನಮ್ಮ ಓಕೆ ಒಂದು ಮುಕ್ಲೇರು ಮಾತಾ ಒಂದು ಬೆಂಗಳೂರು ಕಂಬಳಡು ರಡ್ಡನೇ ಕಂಬಳ ಈ ವರ್ಷದ ಬೆಂಗಳೂರದ ಕಂಬಳಡು ಮೆಡಲ್ ಮಂತಂಚಿನ ಮುಖೇಶ್ ಮೋಡನೊಟ್ಟು ಪಾಡಿನಂಚಿನ ಮುಖೇಶ್ ಒಂದು ಕರಿ ವರ್ಷ ಜೂನಿಯರ್ ಇತ್ತುಂಡು ಈ ವರ್ಷ ಫಸ್ಟ್ ಸೀನಿಯರ್ ಆಯ್ನ ಒಂದು ಅವು ಬಿರ್ನೊಟ್ಟು ಕುಟ್ಟಿ ಬಂಡದು ಕರ್ನ ಕಂಬಳೋಡು ನಮ್ಮ ಮೂಲ ಅಡ್ವೆ ನಂದಿಕೂರದ ಕಂಬಳೋಡು ಎಂಕಲ್ನ ಕಾವರುತ್ತು ಸುದರ್ಶನ್ ಇರ್ತದು 2ನೇ ಮೆಡಲ್ ಆತುಂಡು ಇಲ್ಲಿ ನಂದಲಿಕೆದ ಮುಖೇಶ್ ಎಲ್ಲ ನಂದಲಿಕೆದ ಕುಟ್ಟಿಲ ಅಂದ್ರೆ ಜೋರೇರು ರಡ್ಲ ಜೋರಿ ಏಜ್ ಜನ ನೋಡು ಬತ್ತಾರೆ ಬಂಡ ಜನ ಉಲ್ಲ ಎಂಕಲು ಅಂಚದೆಲ್ಲ ಪಂಡ್ರೆ ಆಪೋಜಿ ಏತು ಜನ ಬೋಡೊಂದು ಗುರ್ತದೆ ಮೂಡು ಬತ್ತಿಲ್ಲ ದೇಪಂಡ ಗುರ್ತದ ಅಕಲ್ ಇತ್ತಂಡ ಇಲ್ಲೇ ಗುಟ್ಟಿ ನೊಟ್ಟು ಪಾಡ್ದು ಎಂಕಲ್ನ ಚಾಂಪಿಯನ್ ಗುಟ್ಟಿ ಉಂಡು ನಂದಳಿಕೆದ ಬಾರಿ ದುಂಬು ಒಂಜಿ ರಾಕೆಟ್ ಮಾಡನೊಟ್ಟು ಪೂರ ಬಾರಿ ಮೆಡಲ್ ಮಂತಿನ ಏರು ಎಂಕಲ್ ಚಾಂಪಿಯನ್ ಗುಟ್ಟಿ ಎಂಕಲ ಒಂಜಿ ಪಾಂಡುರ್ದು ಬುಕ್ಕ ಸೀನಿಯರ್ ಏರು ಒಂದು ಪನೊಲಿ ಎಂಕ ನಂದಳಿಕೆಡ್ ಅವ್ರು ಇಲ್ಲಡುಲ್ಲೇರು ಲೆತ್ತ ಬೈಜೇನಿ ಅರ್ನೊಟ್ಟಿಗೂ ಅವ್ರು ಎಡ್ಡೆ ಟೈಮಿಂಗ್ಸ್ ಬೆಂಗಳೂರುಡ್ಲ ಟಾಪ್ ಟೈಮಿಂಗ್ಸ್ ಇಡು ಪಾರ್ದಿರು ಚಾಂಪಿಯನ್ ಮುಖೇಶ್ ಚಾಂಪಿಯನ್ ಗುಟ್ಟಿನೊಟ್ಟಿಗೂ ವಿಶೇಷವಾದ ಚಿತ್ರ ಎಲ್ಲೆ ಕುಟ್ಟಿ
ಇಲ್ಲೇ ಗುಟ್ಟಿ ನೆಕ್ಸ್ಟ್ಗೆ ಯಾನೇ ಚಾಂಪಿಯನ್ ಅಂತ ಪುನಂಚಿತನ ಕುಟ್ಟಿ ಚಾಂಪಿಯನ್ ಮಲ್ಪೆಂದು ಲೆತ್ತೊಂದುಂಡು ಓಕೆ ಈಗ ಮೂಜಿನ ಟೀಮು ಒಂದು ವಿಶೇಷವಾದ ನಾನೊಂದು ಟೀಮ್ ಸ್ವಲ್ಪ ಕಟ್ಟೊಂದುಲ್ಲೇರು ಪೂರ ರಾಜೆ ಮಲ್ಲರಾಜೆ ಅವು ಎಲ್ಲೇ ರಾಜೆ ಎಂದು ಬುಧರ್ ಕರಿ ವರ್ಷ ಮೆಡಲ್ ಆತನ ರಾಜಾಗ ರಾಜೆ ಫೇಮಸ್ ಆದ ಬಂಡ ఆయన ಕೊಂಬುಡ್ದವರ ನಮ್ಮ ಕುಡ್ಲದ ಕಂಬಳಡು ರಾಮ ಲಕ್ಷ್ಮಣ ಕಂಬಳಡು ರಾಜನಾಗ್ಲಿಗೆ ಸೆಕೆಂಡ್ ಮೆಡಲ್ ಆತ ಅಂದ್ ಬಾರಿ ಜೋರ್ದೇರು ರಾಜೆ ಅಂದ್ ರಾಜೆ ಮಲ್ಲರಾಜೆ ಬಾರಿ ಥಾಡ್ನು ಮಸ್ತ್ ಜನ ಬೋಡು ಕೋಪ ಮಿನಿ ಮತ್ತಿಂದಾಂಡ ಮರ ಕಟ್ಟನ ಸಂದರ್ಭ ಪೂರ ಬಾರಿ ಒಂದು ಮಲ್ಪೆ ಅಂಡ ಬಾರಿ ಪುರ್ಲು ಶೋಕುಲ ಪಾರ್ವಿ ನಂದಳಿಕದ ಪುದರ್ನ ಮಸ್ತ್ ಮಿತ್ತುಕೊಂಡಂತ ಅಂಚಿನ ಎರ್ಲಿಗೆ ನಮ್ಮ ಏತ್ ಶ್ಲಾಘನೆ ಮಂತೆಲ್ಲ ಕಮ್ಮಿ ಟೀಮು ABC ಮೂಜಿಲ ಬಾರಿ ಜೋರದ ಬೊಕ್ಕ ಚಾಂಪಿಯನ್ ಆಪುನಂಚಿತನ ತಾಕತ್ ಇಪ್ಪುನಂಚಿತನ ಎರುಕುಲು ಬೆಂಗಳೂರಿಗೂ ಫಸ್ಟ್ಗೆ ನಾನು ಮೂಜಿ ಎರುಕೊನಂಚಿನ ಧೈರ್ಯನ ದಿಂಜಾಯಿನಾರು ನಂದಳಿಕೆದ ಶ್ರೀಕಾಂತ್ ಭಟ್ರ ಅಂತ ಬಂದಿನ ಪುದರ್ಲ ಉಂಡು ಐತ ಒಟ್ಟುಗು ಇತ್ತೆ ಇನಿ ನಂದಳಿಕೆದ ತಂಡ ಚಾಂಪಿಯನ್ ಅವನುಂಡು ಆರಂಭ ಮಲ್ತಿನಂಚಿನ ದಿನೋನು ಎನ್ನಿನಾಗ ದಾದ ಅನ್ಸಂಡು ಒಂದು ಶ್ರೀಕಾಂತ್ ಭಟ್ರ ಒಂಜಿ ನಮ್ಮ ಒಂಜಿ ವೈದಿಕ ಕುಟುಂಬದ ಬೈದಿನಾರು ಬ್ರಾಹ್ಮಣರ ಪಂಡ ಆಗ್ಲೊಂಜಿ ಬಾರಿ ಒಂಜಿ ದೇವೇರ್ನ ಧಾರ್ಮಿಕ ಕಾರ್ಯೋಡು ಇದನ್ನ ಸಾಮಾಜಿಕ ಮುಖ್ಯ ದಿಪ್ಪುನಾಗಲು ಈ ಕ್ಷೇತ್ರ ಒಂದು ಬಾರಿ ಚಾಲೆಂಜಿಂಗ್ ಈತ್ ಜನ ಒಂಜಿ ಜನನ ದೀವೊಂದು ಒಂಜಿ ಐವ ಅಜ್ಪ ಜನನ ಒಂಜಿ ದೀವೊಂದು ಅಂಚನೆ ಆಗ್ಲೆಲ್ಲ ಜೋಕುಲ್ ಲೆಕ್ಕ ಸಾಂಕೊಂದು ಎರ್ಲೆಲ್ಲ ಒಂಜಿ ಜೋಕುಲ್ ಲೆಕ್ಕ ಸಾಂಕೊಂದು ತೂಪುನಂಡ ಈ ಭಾರಿ ಮಲ್ಲ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಸಾಧನೆ ಐನ ಮಿತ್ ಅಣ್ಣೆರ್ನ ಒಂಜಿ ಐಟ್ ಇನ್ವಾಲ್ವ್ಮೆಂಟ್ಲ ಉಂಡಾಯ್ತು ಅಣ್ಣೆರಿಗೆ ಪನೋದಿತ್ತೇರು ಪುಳ್ಳಿ ಕೊದ್ದಿಯೋಲು ಪುಲ್ಚಾರ್ದಾಗ್ಲೆ ಒಂದು ಆವಂದು ಆಂಡ ಅಣ್ಣೆರು ಸಾಧಿಸಿದವನು ಸಬಲವನ್ನು ನುಂಗಬಹುದು ಪನ್ಪುನ ಒಂಜಿ ವೇದವಾಕ್ಯಡು ಐನು ಮಸ್ತ್ ಗಟ್ಟಿ ಮಲ್ತದು ಆರ ಪ್ರಯತ್ನವನ್ನು ಬುಡ್ನನೇಜೇರು ಹಂತವಾದ ಬತ್ತದು ಇನ್ನು ಇಡೀ ರಾಜ್ಯಡು ಓಲು ಯೂಟ್ಯೂಬ್ ಅಣ್ಣ ಈ ಕಂಬಳ ಪನ್ಪುನ ಕ್ಷೇತ್ರಡು ಬಲ್ಲದ ವಿಭಾಗಡು ಅಣ್ಣೆರ್ನಾತ್ ಪುದರ್ ಮಲ್ತಿನಾಗ್ಲಿ ಏರ್ಲೆಜ್ಜೆ ಐನೊಂಜಿ ಬಾರಿ ಹೆಮ್ಮೇಡು ಪನೊಂದಿಲ್ಲ ಅಂಚನೆ ನಂಗೆ ಐನ ಬಗ್ಗೆ ಮಸ್ತ್ ಗೌರವ ಉಂಡು ಸಂತೋಷ ಉಂಡು ಇನ್ನು ಎಂಕ್ಲ ಎರ್ಲು ಮಾಲಿಂಗೇಶ್ವರ ನಂದಳಿಕೆದ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಮಾತೆರ್ನ ಆಶೀರ್ವಾದಡು ಬಾರಿ ಪೊರ್ಲುಡು ಪಾರ್ದು ಅಂಚನೆ ನೆಟ್ಟು ಏರು ಪುರ ಉಲ್ಲೆರ ಅಗ್ಲು ಪೂರ ಅಣ್ಣೆರ್ನ ಒಂಜಿ ಪುದರ್ನ ಈತ ಎತ್ತರ ಕೊಂಡ್ರ ಮಾತೆರ್ಲ ಪಾಲ್ದಾರ ಅಂಚನೆ ಕರಿನ ಒಂಜಿ 4-5 ಕಂಬ್ಳೋಡು ಇಂಚಿ ಎಂಕಲ 3 ಕೋಡಿದ ಗಣೇಶ್ ನಾರಾಯಣ್ ಪಂಡಿತ ಅಣ್ಣೆರ್ಲ ಎಂಕಲ್ ನೋಟು ಸಾತ್ ಕೊರ್ದು ಎಂಕಲ್ನ ನಂದಳಿಕೆದ ಪುದರ್ನ ನನಾತ್ ಮಿತ್ತುಕೊಂಡವರ ಅಣ್ಣೆರ್ ನೋಟು ಸಾತ್ ಕೊರ್ತೀರು ಅಂಚನೆ ಅಗ್ಲೆಗ್ಲ ಎಂಕಲ ಅಭಾರಿ ಆದುಲ ನಂದಳಿಕೆದ ಪರವಾದು ಅಂಚನೆ ಎಂಕಲ್ನ ಎರು ಗಿಡುಪುನಂಚಿನ ವಂದಿತಣ್ಣ ಇಪ್ಪಡು ಕಾವೂರು ತೋಟ ಸುದರ್ಶನ್ ಇಪ್ಪಡು ಪ್ರದೀಪ್ ಅಣ್ಣ ಇಪ್ಪಡು ಅಂಚನೆ ಎಂಕಲ್ನ ಮಾತೆರ್ಲ ನಂದಳಿಕೆದ ಒಂಜಿ ಮಹಾತೆರ್ನ ಪ್ರಯತ್ನ ಅಂಚನೆ 3 ಕೋಟಿದಾಗಲ್ಲ ಒಂಜಿ ಭಾರಿ ಒಂಜಿ ಅನ್ಯೋನ್ಯತೆಡು ಭಾರಿ ಒಂಜಿ ಖುಷಿಟ್ಟು ಎಂಕಲ್ಲ ಊರ ಒಗ್ಗಟ್ಟು ಅವು ಐಕೊಂಜಿ ಎತ್ತು ಪಂಡಲ್ಲ ಅವು ಕಡಿಮೆನೆ ಅಂಚದು ಮಾತೆರೆಗ್ಲ ಮಾಲಿಂಗೇಶ್ವರ ದೇವರು ಈ ಪುಣ್ಯ ಸನ್ನಿಧಾನಡು ಇನಿ ಪರಶುರಾಮನ ಸೃಷ್ಟಿದ ಪುಣ್ಯ ತುಳುನಾಡದ ಈ ಊರುಡು 31ನೇ ವರ್ಷದ ಕೋಟಿಚೆನ್ನಯ ಕಂಬಳ ಕೂಟಡು ಎಂಕಲ್ನ ಎರ್ಲೆಗ್ಲೆಡ್ ಆಶೀರ್ವಾದ ಮಲ್ಪಡು ಅಂಚನೆ ಎಂಕಲ್ನ ಪ್ರಯತ್ನ ಏಪಲ್ ಇಪ್ಪುಂಡು ವಿನ್ನಾವನ ಆಂಡ್ ಎಂಕ್ಲೆಗೆ ಒಂದು ನಿರೀಕ್ಷಿತ ಪಂಡ ಎಂಕಲ್ನ ಒಂಜಿ ಮನಪೂರ್ವಕವಾದ ಅಣ್ಣೆರ್ನ ಮಾತೆರ್ನಲ ಒಂಜಿ ಪ್ರಯತ್ನಗೂ ಫಲ ದೇವರು ಕೊರೊಂದುಲ್ಲೇರು ಐಕ್ ದೇವರಿಗೆ ಕೃತಜ್ಞತೆ ಪಂಡೊಂದು ಮಾತೆರೆಗ್ಲ ಸೊಲ್ಮೇಲು ಬಾರಿ ಸೋಕದ ಪಾತ್ರ ಆನಿ ಎರು ಕಟ್ಟುನಂಚಿನ ಸಂದರ್ಭ ಪಣೊಂದಿತ್ತರಿಗೆ ಪುಲ್ಚಾರ್ ಪೂಜಿ ಕೊದ್ದಿಯೋಲ್ ದಾಖಲೆಗೆ ಈ ಕಂಬಳಪುರ ಆವಂದು ಅಂತ ಪನ್ಪಂಚಿತ್ ನಾವು ಆಂಡ ಇನಿ ಆಕಲು ಏಲ ಚಾಂಪಿಯನ್ ಬೀಲ ಚಾಂಪಿಯನ್ ಸೀಲ ಅಪಗ ಚಾಂಪಿಯನ್ ಅಪ್ಪನಂಚಿತ್ನ ಮೂಜಿ ಜೋಡಿಲ ಚಾಂಪಿಯನ್ ಪಟ್ಟಕೇರ್ನಂಚಿತ್ನ ತಾಕತ್ ಇಪ್ಪನಂಚಿತ್ನ ಏಕೈಕ ತಂಡ ಅಂತ ಪನ್ಪಂಚಿತ್ತ ಪುಗಾರ್ತೆನ ಪಡೊಂದಿರು ಇಡೀ ತಂಡಕ್ಕೆ ಬಾರಿ ಖುಷಿಟ್ಟುಲ್ಲೇರು ಮಾತೆರ್ಲ ಅವೇ ಜೋಶ್ಡುಲ್ಲೇರು ಐತೊಟ್ಟಿಗೂ ಮಾತೆರಡಲ ಪಾತೆರ ಪೊಂದುಲ್ಲೆ ಒಂದಿತ್ತೆರು ತಿಕ್ಕಿದಿರು ಒಂದಿತ್ತೆರು ಅಡೇ ಜಾರ್ ನೆಟ್ಟಿತ್ತೇರು ಬಟ್ ಜಾರ ಬುಡಯ ಒಂದಿದ್ದಾರೆ ಎಂಚಲ್ಲರು ಹುಷಾರ್ಲಿ ಎಂಚುಂಡು ಈತ ಮಾತ ನಿಖಲ್ನ ಟೀಮ್ ಚಾಂಪಿಯನ್ ಅವನುಂಡು ಖುಷಿ ಓಕೆ ಎಂದಾದ ಇನಿ ಮುರಾಣಿ ಅಡ್ವೆ ಕಂಬ್ಲಾಡು ಬೂರ್ನಿ ಅಡ್ವೆ ಕಂಬ್ಲಾಡು ಒಂದಿತ್ತೆರೆಗೆ ಈತ ಬೆಟ್ಟದನ ಫೈನಲ್ ಮಸಲ್ ಕ್ಯಾಚ್ ಹಿಂಗೆ ಮಸಲ್ ಕ್ಯಾಚ್ ಅದಿತ್ತಂದ್ರೆ ಆಡೆ ಮಟ್ಟ ಎತ್ತರ ಆಯ್ತು ಓಕೆ ಮಸಲ್ ಆಡೆ ಕ್ಯಾಚ್ ಅನ್ನಾಗ ಬೂರಿ ಅವಲಿ ದಾದನ ಫೈನಲ್ ನಮ್ಮ ಎ ಬಿ ಆತೆ ಫೈನಲ್ ಡೇ ಕಾಂಪಿಟೇಷನ್ ಗಿಡ ಬೂರ್ನಲ್ಲ ತೊಂದರೆ ಈತೆ ಫಿಟ್ ಆತಾರ ಫಿಟ್ ಆತ
ಮಸಲ್ ದಯಗಾಯ ಚೈನಿ ಅವು ಮುರಂದ ಕಂಬ್ಲಾಡ ನರಿಂಗನ ಕಂಬ್ಲಾಡು ಏರು ಪಾಸ್ ಇತ್ತು ನಾನು ಪಗಾರ್ದು ಹಾಕಿರಬಹುದು ನನಗೆ ಒಂಚೂರು ಲೋಡ್ ಬರ್ನು ಕಾರ್ ಅಂತ ಓಕೆ ಇದು ಫಿಟ್ ಆತಾರೆ ಫಿಟ್ ಆತ ಓಕೆ ಎಂಚುಂಡು ನಮ್ಮ ಮೂಜಿ ಟೀಮ್ದ ಬಗ್ಗೆ ಅಂತಾರೆ ಹೆಡ್ ಉಂಟು ನಮ್ಮ ಈ ಸರ್ತಿ ಕಿದೆಟ್ಟಿತ್ತನ ಇರುಕು ಪೂರ ಇರುಕುಲ ಒಂಜೊಂಜಿ ಮಾಡ್ಲಾಂಡ್ ಮಾತೆ ಇರುಕುಲಾಂಡ್ ಮೋಡಗಾಂಡು ನೆಕ್ ಕಾಟಿಗಾಂಡು ಮುಖೇಶ ಗಾಂಡು ಎಲ್ಯ ಗುಟ್ಟಿಗಾಂಡು ಮಲ್ಲರಾಜ ಗಾಂಡು ಎಲ್ಯ ರಾಜ ಗಾಂಡು ಈ ಸರ್ತಿ ಪೂರ ಇರುಕುಲ ಒಂಜೊಂಜಿ ಮಾಡ್ಲಾತನು ಭಾರಿ ವಿಶೇಷವಾಗಿ ಚಿತ್ತ ಪಾತೆರ ಪುಲಿಗೊದ್ದುಲು ಪುಲ್ಚಾರದಕ್ಲಿಗೆ ಎರು ಕಟ್ಟರೆ ಆಪುಜಿಂದ ಪನ್ಪುನಂಚಿತನ ಪಾತೆರೆತ್ತಿನಲ್ಪ ಕಿದೆಟ್ಟಿ ಪುನಂಚಿತನ ಮಾತಾ ಎರು ಕುಲ ಒಂಜೊಂಜಿ ಮೇಡಲ್ ಆಂಡಿ ಸರ್ತಿಯಿಂದ ಪನ್ಪುನಂಚಿತನ ಹೆಗ್ಗಳಿಕೆ ಇಡೀ ನಂದಳಿಕೆದ ತಂಡಗೊಂಡು ಐತೊಟ್ಟಿಗೂ ಮುಡುಕೊಡಿದ ಕಾಟಿಲ ಸೇರುಂದೆ ಒಂಜಿ ಚಾಂಪಿಯನ್ ತಂಡದ ಒಟ್ಟಿಗೂ ಆ ಚಾಂಪಿಯನ್ ತಂಡದ ಪರಿಚಯ ಮಲ್ಪುನಂಚಿತನ ಎಲ್ಲಿಯ ಪ್ರಯತ್ನ ಪುತ್ತೂಡು ಮಲ್ತ ನಾನು ಆಕಲ್ ನಡೆ ಪೋದು ಒಂಜಿ ಕಾರ್ಯಕ್ರಮ ಮಲ್ಪುನ ನೈನ್ಲ ದುಂಬುದ ದಿನಟ ಮಲ್ಪ ಒಂದು ಪುತ್ತೂರ್ದ ಕಂಬಳದಲ್ಪ ಮಲ್ತಿನ ಚಿತ್ತ ವಿಶೇಷವಾದ ವರದಿ ಸುಧಾಕರ್ ಪಡೀಲ್ ನೋಟಕು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ